ಮಾತೆರಿಗ್ಲ ಎಷ್ಟೇ ಫ್ಯಾಮಿಲಿಲಾಗುದು ಮಾತೆರಿಗ್ಲ ಸ್ವಾಗತ ಇದೇ ತಾರಾಯಿ ದೆಪ್ಪೆರ ಬೈದೇರು ತಾರಾಯಿ ದೆತ್ತಂಡವಂತೆ ನಮಕ್ಕಲ ಪತೊಂದು ಪೋಲಿ ಅತ್ತ ಅಪ್ಪ ಬಂಡೇರು ಅಂತೆ ಕಲೆದು ಪತೊಂದು ಪೂ ಒಂದು ಅಂಚೈತೆ ತಾರಾಯಿ ದೆತ್ತ ರಾಸಿ ಬಾರ್ದೇರಿ ಈತ ತಿಕ್ಕದನ್ನು ತೂಕವಲೆ ತುಲೆ ಈತ ತಿಕ್ಕದಂಡು ಇಲ್ಲೆಲ್ಲ ತಾರಾಯಿ ಮಾತ್ರ ಮಲ್ಲ ಮಲ್ಲ ಒಂತೆ ಪುನಿ ಮುರಾಣೆತೆ ದಿತ್ತೀನಿ ಅಂಚ ತಾರಾಯಿ ಮಾತ ದಿಂಜೆ ಇಚ್ಚಿತ್ತೆ ದಾದ ಪಂಡ ಕಾಂಡೆದ ಚಾಪುರ ಪರ್ದಾಂಡಿತ್ತೆ ಕಾಂಡೆ ಚಾಗ್ ನಮಕ್ ಅಂದೇಕ್ ಬಾರದಿ ರೇಟ್ ಮೈತಿ ಪೇರತ್ತೆ ಅವು ಮಂತದಿನಿ ಬಂದವತ್ತದ ಚಾಗದುಲ್ಲ ಇಂಚ ಮಂತದಿನಿ ಬಂದವತ್ತು ಇತ್ತಂಡು ಅಂಚ ಸುಲಭ ಆಪುನೊಂದು ಇಡ್ಲಿ ಮಂತನಲ್ಲ ಒಗಾಯ್ಕ್ ಚಟ್ನಿ ಕಡೆ ಇನಿ ತುಲೆ ತುಲಿನಿ ಮಧ್ಯಾಹ್ನ ನಮಕ್ ಕೋರಿ ಬರಿದಿಂಡು ಒಂದು ಟೈಸನ್ಗೆ 2 kg ಒಂದು ಬಾಯ್ಲರ್ ಬಿರಿಯಾನಿ ಮನ್ಪೊಡು ಒಂದುಂಡು ಆಂಡೈನಿ ಬಿರಿಯಾನಿ ಮನ್ಪುನಿ ಫ್ರಿಜ್ ಹಿಡ್ದು ಎಲ್ಲೆ ಮನ್ಪುನಿ ಇಚ್ಚಿಂದ ತೂಕ ಇಂಚಿನ ಮಾತ ಆಪುಣು ತೂಕ ಒಟ್ಟಿಗೆ ಮೆಗಿದಿಗೆ ಒಟ್ಟಿಗೆ ಮದ್ಮೆ ಬೇರೆಂಡಿಗೆ ಅಂಚ ಜೋಕ್ಲೇನು ಪತ್ತೊಂದು ಬಂಗ ಆಪುಣತೆ ತುಲೆ ಬೊಂಡ ರೆಡ್ಡದು ಇದೇರು ತಾರಾಯಿ ದೆಪ್ಪುನಾಗ ಐಕಿತ್ತೆ ಜೀರಿಗೆ ಪಾರ್ದು ಪರ್ಕ ಅಂದು ಬುದ್ದುದು ಪಾಡೋಡು ಬೊಂಡದ ನೀರಿಗೆ ಎಟ್ಟೆ ಹಾಪುನು ಗ್ಯಾಸ್ಟಿಕ್ಗ್ಲ ಐಕಿತ್ತೆ ಮೂಲು ಮಂತು ಒಂದುಲ್ಲೆ ತುಲೆ ಜೀರಿಗೆ ಗುದ್ದುದು ಪಾಡಿಯೇನೆ ನೆನ್ನಿತ್ತೆ ಲೋಟೆಡ್ ಮೈತ್ ಮಾತೆರಿಗ್ಲ ಕೊರ್ಕ ದೊಂಬುಗು ತಂಪಾಪುಂಡು ಒಂದು ಆತೆ ತುಲೆ ನೆಕ್ಸ್ಟ್ ಡೇ ಬ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ತುಲೆ ಮುಲ್ಪ ಒಂಜಿ ಮೇಟೆ ಕಬಾಬ್ ಕಾಯಿ ಒಂದುಂಡು ಒಂಜಿ ಮೇತೆ ಟೊಮೆಟೊ ಸಾರು ಆತಂಡು ಬೈಯಡು ಚಿಕನ್ ಬಿರಿಯಾನಿಗೆ ಪಂಡ ಎನ್ನ ಮೆಗ್ದಿನಕ್ಲ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಂಚ ತುಲೆ ಬಿರಿಯಾನಿಗೆ ನಮಕ್ ಬೈಯಡು ಮಸಾಲೆಗೆ ರೆಡಿ ಮಂತು ಒಂದುಲ್ಲ ನೆಕ್ಕೆ ಇಂಜ ಪೂರ ಪಾಡಿಯದು ಶುಂಠಿ ಬೆಳ್ಳುಳ್ಳಿ ಗೋಡಂಬಿ ఒక ಕಾಯಿ ಮುಂಚಿ ఒక ಎಡ್ಡೆ ಮುಂಚಿ ఒక ಚಕ್ಕೆ ಲವಂಗ ಮಾತ ಒಂದು ಗರಂ ಮಸಾಲದ ಮಾತ ಚೂರು ಪಾಡ್ದೆ ಒಂಚೂರು ತಾರಾಯಿ ಅದನ್ನು ಪಾಡ್ದು ಫ್ರೈ ಮಂತು ಕೊತ್ತಂಬರಿ ಸೊಪ್ಪು ಪುದೀನ ತುಲೆ ಬಿರಿಯಾನಿಗೆ ಮೊರೆತೀವಿ ಒಂದುಲ್ಲ ಒಂಚೂರು ಮಂಜಾಲ್ ಪಾಡಿಯಲ್ಲ ಲಿಂಬೆ ಪುಳಿ ಪುಂಟು ಒಂದುಲ್ಲ ಕೊಜಪ್ಪು ಪಾಡುವಲ್ಲಿತ್ತೆ ನೀರುಳ್ಳಿ ತುಲೆ ಫ್ರೈ ಮಂತದನ ನೀರುಳ್ಳಿ ಪಾಡೊಂದುಲ್ಲ ಉಪ್ಪು ಪಾಡಿಯಲು ತುಲೆ ಮಸಾಲೆಗೆ ಒಂತೆ ತಾರದೆಣ್ಣೆ ಪಾಡೊಂದುಲ್ಲ ನನ್ನ ಬೊಕ್ಕ ತಾರದೆಣ್ಣೆ ಪಾಡ್ರೆಜ್ಜಿ ನನ್ನ ಬೆಯ್ಯರ ದಿನ ತಾರದೆಣ್ಣೆ ಮಾತ ಪಾಡ್ರೆಜ್ಜಿಗೆ ತುಲೆ ಕಡೆ ದೀತಿನ ಮಸಾಲೆ ಒಂದು 8 ಗಂಟೆ ದೀವಳು ಅರ್ಧ ಗಂಟೆ ದೀವಡ್ಗೆನೇನು ಬಲ್ನ ಬಿರಿಯಾನಿ ಮತ್ತು ಬಾರ್ ಶೋಕ್ ಹಾಕೊಂಡು ನೈಕಂಬಳ್ಳ ಪನ್ನೆ ಎಂಡ ಬಂಡಲ ಮನ್ಪಕ್ಕ ಅಂದು ಪಂಡ ಏನಾರ್ದುಲ ಬಲ್ ಶೋಕ್ ಮನ್ಪಲ್ ಬಿರಿಯಾನಿ ಐಕ್ಯಾನ್ ಮನ್ಪೆರೆ ಬಂಡೀನಿ ಟೇಸ್ಟ್ ಹಾಕೊಂಡು ಬಿರಿಯಾನಿ ಮಲ್ಲ ತುಲೆ ಮಸಾಲೆ ಪಾಡ್ದಿನ ಬೆಯ್ಯರ ದೀದು ಬೆಯ್ಯ ಒಂದು ಬತ್ತಂಡು ನಾನು ಮಿಕ್ಸ್ ಮನ್ಕೊಡು ರೈಸ್ಗೆ ಪಾಡ್ದು ತುಲೆ ರೈಸ್ಲ ಗ್ರೇವಿಲ ಮಿಕ್ಸ್ ಮಂತೊಂದುಲ್ಲ ಒಂದು ಒಂತೆ ಅರ್ಧ ಸಿಕ್ಕ ಬೇಯ್ದೀನಿ ಉಪ್ಪು ಮೀಡಿಯಮ್ ಅವು ಬೇಯೋಡು ಉಪ್ಪು ಬೇಯೋಲಿ ದಾಲ್ ಹಾಕುಜಿ ನಾನು ಒಂದು 10 ನಿಮಿಷ ದೀಯರುಂಡು 10 ನಿಮಿಷ ದೀಯರುಂಡಿಗೆ నేను ಮಿಕ್ಸ್ ಮಂತದ ನೆಕ್ಕಿತ್ತೆ ನಾನು ರೈಸ್ಲ ಬೊಕ್ಕ ಅಂದು ನೀರುಳ್ಳಿ ಪುರ ಪಾಡ್ರಂಡದ ಫ್ರೈ ಮಂತೀನ ನೀರುಳ್ಳಿ ಅವೇ ಕಡೆ ಗ್ರೇವಿಗೆ ಪಾರ್ದಲ್ಲ ಅಲ್ಲ ಎಂಚ ಪಾಡ್ನಿ ಹೌದದೇ ಒಂದು ಕೊತ್ತಂಬರಿ ಸೊಪ್ಪುಲ ಅಂದುಲ ಪುದೀನಲ ಕೊತ್ತಂಬರಿ ಸೊಪ್ಪುಲ ನನ್ನ ನೆಕ್ ಕೂಡ ಮೆತ್ತಗೆ ಮಿಕ್ಸ್ ಮಾಡ್ತೀನಿ ಅಂಚೆನೆದ ಮಿಕ್ಸ್ ಮಂತು ದೀಪುನೆದ ಮಿಕ್ಸ್ ಮಾಡಿ ಅಂಚೆನೆ ಒಂದೊಂದು ಲೇಯರ್ ಪಾಡ್ನಿ ಅಂದ ಒಕ್ಕಂದು ದಮ್ ಬಿರಿಯಾನಿ ಆತ ತುಲೆ ಪಾಡ್ದು ಮೇಲುಗುತ್ತೆ
ನಡು ನಡುಕು ಒಂಚೂರು ಚೂರು ತುಪ್ಪ ಮೈತದ ಅಲ್ಲಿ ಮೇಲ್ಗಿತ್ತೆ ಮೈಪಲ್ ತುಪ್ಪ ತುಲೆ ಅಣ್ಣನ ಬಾಯಿ ಮುಚ್ಚಿ ದೀಪುಣ್ಯದ ತುಲೆ ವಿಜಿಲ್ ಬಾಡ್ರಿ ಹೆಜ್ಜಿಗೆ ನಾನು ಅಂಚೇನೆ ಒಂಜಿ 10 ನಿಮಿಷ ಬೇಯರೆಗೆ ತುಲೆ ಬಿರಿಯಾನಿ ಆಂಡ್ ಪಾಡ್ದಿತ್ತನ್ ಮೂರು ಪೂರ ಮತ್ತೆ ರೆಗ್ಲ ತುಲೆ ನಾನು ಬಿರಿಯಾನಿ ತಿನ್ನೋಡತೆ ಅಂಚೆ ನಿಮಗೆ ದಿನ ಆ್ಯನಿವರ್ಸರಿ ಲೆಕ್ಕೊಡು ಇಂಕ್ಲೆ ಗುಂಜಿ ಬರ್ಜರಿ ಬಿರಿಯಾನಿಲ ಕಬಾಬ್ ಪೂರ ಬಿರಿಯಾನಿ ಮಾತ್ರ ತಿಂದದ್ದು ಇದೇ ಕುಲು ಒಂದಿನಿ ಬಿರಿಯಾನಿ ಅಂತೂ ಸೂಪರ್ ಆದಿತ್ತಂದು ಇಂಚ ಇನ್ನಿತ ವೀಡಿಯೋ ಈತೆ ಇಂಥ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್